ನಮ್ಮ ಇತ್ತೆ ಬತ್ತನ ಸೈಂಟ್ ಅಗಸ್ಟಿನ್ ಚರ್ಚ್ ಬಂದದು. ಆ್ಯಕ್ಚುಲಿ ಒಂದು ಈ ಚರ್ಚಿಗೆ 17th century ಒಂಜಿ ತೆಡ್ಲು ಹಾಕೊಂಡೆ ತೆಡ್ಲು ಹಾಕಿನಪ್ಪಗ ಈ ಚರ್ಚ್ ಫುಲ್ ಧ್ವಂಸ ಹಾಕೊಂಡು ಆಯ್ಡ್ಬೇಕ ಒರಿನ ಚರ್ಚ್ ಈತೆ ಫೈನಲ್ ಅದು ಈತು ಒರಿಂಡು ನಲ್ಲ ಒಂದಂತ ಆಯ್ತಾ ಅವಶೇಷವಣ್ಣ ಮತ್ತು ಅದ ಅಂತ ಅವು ನಲ್ಲ ಉಂಡು ತುಕ ಮಿತ್ತಬೋದು ಐನ್ಲ ನಿಗ್ಲೆ ತೋಚ್ಪವೆ ಬಲೆ ಬಲೆ ಆಗಲ್ಲ ಪೂರ ಫೋಟೋ ಶೂಟಿಂಗ್ ಅವನೊಂದು ಫೋಟೋ ಶೂಟ್ ಮಾಡ್ತಂದು ಇಲ್ಲಿ ಆ್ಯಕ್ಚುಲಿ ಈ ಸೈಡ್ ಒಂದು ನೆರಳು ಉಂಡು ಅಂಚ ಈ ಸಾಧ್ಯ ಬರ್ತೀನಿ ಸ್ವಲ್ಪ ನಾವು ಸೀದ ಒಂದು ಪೋಲಿ ಶೋಕೊಂಡು ವ್ಯೂಸ್ ಮಾತ್ರ ಭಾರಿ ಸೂಪರ್ ಆದುಂಡು ನಡುಟು ಒಂತೆ ಪಜ್ಜಿರಿ ಮಾತ್ರ ಬರ್ತದೆ ಈ ರೀತಿ ಉಂಟು ತುಲಿ ನಮ್ಮ ಆ್ಯಕ್ಚುಲಿ ಆಯ್ತಾ ಕೈತಲೆ ಹೋಪೆ ನಾನು ಕೈತಲೆ ಬೋದು ನಿಲ್ಲಿ ತೋಚ್ಪವೆ ನಾವು ಫೋನಾಗ ಬಚ್ಚಿ ನಿಂಚೆ ಕುಲ್ಲೆರ್ಲ ಮತ್ತು ವ್ಯವಸ್ಥೆ ಉಂಟು ಆರಾಮ್ಸೆ ಕುಲ್ಲೊಂದು ಒಂದು ಟೈಮ್ ಸ್ಪೆಂಡ್ ಮಾಡ್ತದ್ದು ಪೋಲಿ ಬಟ್ ಎಂಗ್ಲಿಗೆ ಟೈಮ್ ಇಜ್ಜಿ ಪಂಡ 20 minutes ಮೂಲ ಎಂಗ್ಲಿಗೆ ಟೈಮ್ ಕೊಡ್ತೀರಾ ಆ 20 minutes ರೀತಿ ನಮ್ಮ ಒಂದೇನು ಪುರ ಒಂದು ಪೋಡು ಮುಲ್ಪಂಜಿ ತೋಲಿ ಒಂದು ದಾದಂದು ಗೊತ್ತಿದೆ ಆ್ಯಕ್ಚುಲಿ ಮುಲ್ಪ ಈ ರೀತಿ ಒಂಜಿ ರೌಂಡ್ ಮಲ್ದಿರು ಮೂಲ ಎಲ್ಲಿ ಒಂಜಿ ಬಾಕಿ ಲಕೊಂಡು ಉಲಾಯ್ಪಾರೆ ಬಟ್ ಫುಲ್ ಓಪನ್ ಒಂದು ಈತು ಮಲ್ಲ ಉಂಡು ಒಂಜಿ ಚರ್ಚ್ ಒಂದು ಸರಿಯಾದ ಇಪ್ಪನಾಗ ಏತು ಶೋಕ್ ಎಪ್ಪು ಏತು ಮಲ್ಲ ಇಪ್ಪುದಿಲ್ಲ ಏತು ಎತ್ತರ ಉಂಡು ಪಂಡ ಈತೊಂಜಿ ಎತ್ತರ ಉಂಡು ಮೋಸ್ಟ್ಲಿ ಮೂಲು ಫ್ಲೋರ್ ಇತ್ತೋಜುಂಡು ಆಯಂಡ ನಿಮಗೆ ಗೊತ್ತಾಪ ಒಂಜಿ ಫ್ಲೋರ್ ಲಕ 1 2 3 4 ಮೋಸ್ಟ್ಲಿ 5 to 6 ಫ್ಲೋರ್ ಇತ್ತದು ಅಂಡ ಇತ್ತೆ ಅವಶೇಷ ಮಾತ್ರ ಬರೀತುಂಡು ಒಂಜಿ ತೆಡಿಲ್ ಹಾಕೊಂಡ ಏತು ಮತ್ತ ಐದೊಂಜಿ ಪರಿಣಾಮ ಆವು ಪಂಟನಕ್ಕೆ ಒಂದೊಂಜಿ ತಾಜಾ ಉದಾಹರಣೆ ಆತೊಂಜಿ ಪೊಡಿಯಪ್ನ ಒಂದೇನು ತೂನಾಗನೆ ಮೂಲ ಎಂಟ್ರೆನ್ಸ್ ಬೇತೆ ಬೇತೆ ಎಂಟ್ರೆನ್ಸ್ ಉಂಡು ಬಟ್ ಎಂಕ್ಲೊಂಜಿ ಎಂಟ್ರೆನ್ಸ್ ಪೋಂಡು ಸುಮಾರು ಒಂಜಿ 4 ಎಂಟ್ರೆನ್ಸ್ ಉಂಡು ಇಜ್ಜಿ 4 ಎಂಟ್ರೆನ್ಸ್ ಉಂಡು ಒಟ್ಟು ಎಂಕ್ಲೊಂಜಿ ಎಂಟ್ರೆನ್ಸ್ ಪೋನುಲ್ಲ ಒಂದು ಉಲಾಯ್ದ ಸೀನ್ ಇಂಚೆತ್ತದು ಹಾಂ ದಾದ ಬರೀತೀರಪ್ಪ ಹಾಂ ಅದೇ ಮುಲ್ದಾದ ಬರೀತೀರಿಗೆ ಮುಲ್ಪ ಎಂಚ ಬರೀತೀರಿ ಓಕೆ ನಾವು ಓದೋ ಟೈಮ್ ಇಜ್ಜಿತ್ತೆ ಜಸ್ಟ್ ತೋಚ್ಪವ್ಯಾನು ಇಂದೆ ಇಂಚೆತ್ತನು ವಾವ್ ಒಂಚ ಬೈಯಾಗಿ ಬತ್ತಂದ್ರೆ ನಲ್ಲ ತುವೇರೆ ಖುಷಿ ಅವು ಹೆಂಗೆ ಬಟ್ ಬತ್ತನ ಐತೆ ಮಧ್ಯಾಹ್ನ ಆಗ್ತಂದು ಹೆಂಗೆ ಬತ್ತನ ಒಂಜಿ ಟ್ರಿಪ್ ಆರ್ಗನೈಸ್ ಮಲ್ಪನಾಗಲ್ಲ ನೋಟ ಮೂಲೊಂಜಿ ಇದನ್ನ ಪಾಡ್ದಿರು ಎಂಟ್ರಿ ಇಜ್ಜಿಗೆ ಚಾಪೆಲ್ ಆಫ್ ಅವರ್ ಲೇಡಿ ಆಫ್ ಗಾಡ್ ಸಕ್ಸಸ್ ಆಗಲ್ಲ ದಾದನ ಇಂಜಿನ ಪೀಠ ನೆಂಜಿ ನಾವು ಅಂಚನ ಮಸ್ತ್ ಉಂಡು ಅವಲೊಂಜುಂಡು ಮೂಲೊಂಜುಂಡು ಬೇತೆ ಬೇತೆ ಚಾಪೆಲ್ ಎಂಕ್ಲ ಅರ್ಥ ಹೋಗ್ತದೆ ದಾದ ಮಾಡೋದು ಅಂಚನೆ ಮೂಲ ಆತ ನೆಲಟ್ ತೋಳಿ ಮಸ್ತ್ ಈ ರೀತಿ ಡಿಸೈನ್ಸ್ ಮಸ್ತ್ ಇಪ್ಪುಂಡು ಮೂಲು ಓಲು ತೊಂಡಲ್ಲ ಅವೇ ರೀತಿ ಡಿಸೈನ್ಸ್ ಉಂಡು ಅದನ್ನು ಬರೀತೇವೆ ಮಸ್ತ್ ಮಾತ್ರ ಮೂಲೊಂದು ದಾದನ ಉಂಡು ಮುಲ್ಪಂಜಿ ಗ್ಲಾಸ್ ಪಾಡ್ದು ಮುಲ್ದಿತ್ತೀರು ಗುಹೆಲ್ ಹಾಕೊಂಡು ಆ್ಯಕ್ಚುಲಿ ಮೂಲು ಸ್ಟೆಪ್ ತಿತ್ತು ಬಾರಿ ಇಪ್ಪು ಗುಹೆಲ್ ಹಾಕೋದುಂಡು ಅದು ಚಿನ್ನು ಹಾಂ ಬಂದು ಮಲ್ದಿ ರವಿ ಹಾಂ ಸೂಪರ್ ಪ್ಲೇಸಸ್ ಮಾತ್ರ ಭಾರಿ ಸೂಪರ್ ಉಂಡು ಈತ್ ಶೋಕ್ದ ಒಂಜಿ ಚರ್ಚ್ ಇಂಚ ಆತನು ಮೂಲದಲ್ಲಿ ಮೂಲ ಪೂರ ಫೋಟೋ ಶೂಟ್ ಮಾಡ್ತಂದಲ್ಲಿ ಫೋಟೋ ದೆಪ್ಪರೆ ಶೋಕ್ ಹಾಕೊಂಡು ಮುಲ್ಪ ಮಾತ್ರ ಒಂಜಿ ಫೋಟೋ ದೆಪ್ಪರೆ ಉಲಾಯ್ ಪರ ಬಿಡ್ತಿರ್ಬೇಕು ಪೂರ ಕಡೆ ಇಟ್ಲ ಈ ರೀತಿ ಬೆಂಚ್ ಪಂಡ ಒಂಜಿ ಅಡ್ಡ ಬಾಡ್ದಿರು ಪಾಯರ ಬಲ್ಲಿ ಮಾಡೋದು ನೆಟ್ಟೊಂಜಿ ಪೋಲಿ ಆ ಮೂಲ ಉಲಾಯ್ ಪರ ಜಾಗ ಉಂಡು ತುಗು ಬೈ ವಾ ಏತು ತಂಪುಂಡು ಮಾರ ಮೂಲು ಓ ಏತ್ತು ಸೂಪರ್ ಉಂಡು ಏತ್ತು ಮಲ್ಲ ವಾ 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 ಶೇ ಒಂದು ಒಡ್ಡೆ ತೆಡಿಲು ಓ ಅಡ್ಡೆ ಮುಟ್ಟ ಉಂಡು ಏತ್ತು ಮಲ್ಲ ಈ ತೆಡಿಲು ಬರ್ದು ಎಂಚ ಬರ ಆತನು ಶಿ ಬಲೆ ಹಂಚಿ ಹೋಯ್ತು ಬಲೆ ಮಗ ವಾ ವಾ ಮುಲ್ಪ ಅದನುಂಡು ನೆತ್ತೊಲೆ ಪಾರಜ್ಜಿ ಮುಲು ಅಡ್ಡ ಬಾಡ್ದಿರು ಮುಲು ಮತ್ತು ಅದನುಂಡು ವಾ ವಾ ಸೂಪರ್ ಒಂದೆಚ್ಚ ಜೋಕ್ಲು ಮತ್ತು ತೋಡ ಅಂಚಿತ್ನ ಪ್ಲೇಸ್ ಇಂಚಿತ್ನ ಒಂಜಿ ಹಬ್ಬ ಇಂಚಿ ಒಂಜಿ ಹಿಸ್ಟ್ರಿ ಇಂಚ ಇತ್ತುಂಡು ಇಂಚಿತ್ನ ಒಂಜಿ ಚರ್ಚ್ ಇತ್ತುಂಡು ಬೈಕ್ ಮೂರು ಮಾಡ್ತೀರಾ ತಗೋ ಅಯ್ಯ ಅಪ್ಪು ಬಲಿ ಬೈ ಅಂಚಿ ಅವತ್ತು ಒಂಜಿ ಅಡ್ಡ ಬಾಡ್ದಿರ ಅತ್ತಿ
ಅಂದೆ ಮುಲ್ಪ ಅಂತ ಆತನ ಉಂಡು ತೋಜುಂಡು. ಓ ಆ್ಯಕ್ಚುಲಿ ಮೂಲ ನೀರು ಇಲ್ಲಿ ಕ್ಯಾಮ್ರಾ ತೋಜ್ಜಿ ಅಡಿಟ್ಟು ನೀರುಂಡು ನೀರಿಡು ನನ್ನ ನೀರು. ಓ ಮುಳ್ಳುಂಡು ಒಂದೊಂದು ಟ್ಯಾಂಕ್ ಇಲ್ಲಕ್ಕ. ಒಂದು ಟ್ಯಾಂಕ್ ಇಲ್ಲಕ್ಕ ಜಸ್ಟ್ ಸ್ಟೆಪ್ ಉಂಡು ಬರ್ರೆ. ಸಾರಿ ಒಂದು ಆ್ಯಕ್ಚುಲಿ ಹೊಲ್ತನ ನೀರು ಬರ್ರೆ ಓ ಮೂಲ ಒಂಜಿ ಕಣಿಲಾಕೊಂಡು ಆ ನೀರು ಬತ್ತ ನೆಟ್ಟು ಬರ್ಪುಂಡು ಆ ಹೊಲ್ತನ ನೀರು ಬರ್ರೆ ವ್ಯವಸ್ಥೆ ಒಂದೊಂಜಿ ಸ್ಟೋರೇಜ್. ಫಿಶ್ ಉಂಡಾ ಫಿಶ್ ಮಗವು ಮೂಲ ಆಂಚೆ ತುಕ ಒಂಜಿ ಗ್ಲಾಸ್ ಇರ್ತದ ಅಂದಿತ್ತೇರು ಆ ಮೂಲದ ನಾವು ಶಾಸನ ಲಗದ ಉಂಡು ಒಂಜಿ ಬೆಳೆತೇರೆ ಇಟ್ಟು ಐನು ಮೂಲ ದಿತ್ತೇರು. ಓ ನಮ್ಮ ಮೂಲ ಲಾಸ್ಟ್ ಒಂದು ಅಂಚಿ ಬಾರಜ್ಜಿ ಒಂದು ಪರತ್ತು ಅಂತ ಸಾಕ್ಷಿಯವು ಈ ಬರ್ಸ ನೀರು ಬೂರ್ದು ಎಂಚಿ ಆತನ ನೈಸ್ ಆತನ ಇಟ್ಟಿಗೆ ಎತ್ತನ ಪೂರ ಕರಗದ ನೈಸ್ ಆತಂಡು ಪೂರ ಬೂರ್ದು ಒಂದು ಪಾಯಿಂಟ್ ಇಪ್ಪು ಇಡೇ ಬೂರ್ದು ನಾ ಪಾಯಿಂಟ್ ಒಳಗೆ ಗೊತ್ತಿದ್ವಿ ಮಾತ್ರ. ಎಂಚ ನಾಶ ಆತನ ಫುಲ್ ಪೊಡಿ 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 ಆತನ. ನಮ್ಮ ಮುಲ್ತುಡು ತೊನಗ ನಂಗೆ ಕೊಂಚ ಮಿತ್ತರು ಗೋಪುರಲಾಗ ತೋಜುಂಡು ಈ ದೇವಸ್ಥಾನ ಮಿತ್ತು ಗೋಪುರ ಅಂಚಂದುಲಿ ಶೋಕ್ ಅದುಂಡು. ಈ ದುಮ್ದು ರಾಜರನ ಕೋಟದ ಮಿತ್ತೆ ಎಂಚೆ ಇಪ್ಪಂಡು ಅಂಚೆ ತೋಜೊಂದುಂಡು ಇಂಕ್ಲೆ ಮುಲ್ತುಡುದು. ನಿಮ್ಮಲ್ಲಿ ಆ ಚರ್ಚಿನ ಬಗ್ಗೆ ಅಂತ ಇನ್ಫಾರ್ಮೇಷನ್ ಪಾಡ್ದೇರು. ಒಂದು ಬಿಲ್ಡ್ ಆತನ 1602 ಸೈಂಟ್ ಅಗಸ್ಟನ್ ಚರ್ಚ್ ಒಂದು 1602 ಬಿಲ್ಡ್ ಆತನ. ಬಟ್ ಒಂದೇಟಿ ಏಪ ಹಾಕಿದ ಒಂದು ಇಜ್ಜಿ ಮುಲ್ಪ ಅಗ್ಲು ಪಂಡಿ ಲೆಕ್ಕಡು 17th century ಆ ಟೈಮ್ಡು ಹಾಕಿದ ನಿಮ್ಮದು ಮೂಲಪುರ ತೋಲಿ ಜಸ್ಟ್ ಆಯ್ತಾ ಪೂರ ಈ ಊರಿದಿನ ಅವಶೇಷ ಕಲ್ಲು ಮದ್ದು ಇತ್ತೀರಿ ಆಯ್ತಾ ಕಂಬ ಕಲ್ಕಂಬ ಮತ್ತು ಪೊಡಿ ಆತನ ಪೂರ ಮುಲ್ದು ಇತ್ತೀರಿ ಬೇತೆ ಬೇತೆ ರೀತಿ ಡಿಸೈನ್ ಅದು ಇತ್ತಿರತ್ತೆ. ಸೂಪರ್ ಆತಂದು. ಓಕೆ ಎಂಕ್ಲೆ ಕೊರ್ತನ ಟೈಮ್ 20 minutes ಆಲ್ಮೋಸ್ಟ್ ಕೊಡ್ತು ಈಗ ನಾನು ಪೋಯ್ಜಿಂದ ಬುಡ್ದು ಅಪ್ಪೇರಿಗೆ ರಿಸ್ಕ್ ಇದೆ. ಓಕೆ ಎಂಕ್ಲೆ ಆಗಲೇ ನಾಡೊಂದು ಟ್ಯಾಕ್ಸ್ ಅಂತ ಅಲ್ತ ಬೋರ್ಡಾವು ಅಪ್ಪು ಎಂಚೇತನ ಮಗ ಹಾಂ ಅದು ಹೊತ್ತು ಯಾರು ಒಂದಾದ ಹಾಂ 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 ಚರ್ಚ್ ಈಗ ಎಂಚ ಇಂಚ ನಾವು ಮುಂತು ಮೂಲು ಇಂಚದ ಹೇಗೆ ಆತನು ಹಾಂ ತೆಡಿಲಿ ಬಿಡ್ತನು ತೆಡಿಲಿ ಹಾಕದ ಇಂಚ ಆತನಿ. ಹಾಂ A few moments later. ಎಂಗ್ಲಿತ್ತೆ ಕುಡೊಂದು ಚರ್ಚಿಗೆ ಬಾಯ್ತು ಒಂದು ಓಲ್ಡ್ ಗೋವಾಡಿಪ್ ನನ್ನ ಚರ್ಚಿಗೆ ಒಂದು ಮಸ್ತ್ ಪರ ಚರ್ಚಿನ ಬಂದಿರ ಅಂಚನೆ ಮೂಲು ಮಮ್ಮಿ ಉಂಡಿಗೆ ಎಷ್ಟೋ ವರ್ಷದ ತಿರೋದ ಮಮ್ಮಿ ಜಸ್ಟ್ ಇತ್ತೆ ಚರ್ಚಿತು ಒಂದು ಅಂಚೆ ನಿಗಲಿಗೆ ತೊಚ್ಪಾಗ ಬೈದೆ ತುಕ ಚರ್ಚೆ ಇಂಚುಂಡೊಂದು ಒಂದೇ ಓಲ್ಡ್ ಚರ್ಚ್ ಪೋಯ್ ನಮ್ಮ ಪೋದು ಉಲ್ಲೈ ಪೋದು ತೂಕ ನಮ್ಮ ಆ್ಯಕ್ಚುಲಿ ರಾಂಗ್ ರೂಟ್ ಪೋಯ್ ಕಡೆ ಆ್ಯಕ್ಚುಲಿ ನೋಡಿ ಜೋರು ಪಾತ್ಯಾರ ಅಜ್ಜಿ ಸೈಲೆನ್ಸ್ ಅಂತ ಆಡಿದೆ ಕಂಡೇರು ವಿಡಿಯೋ ಮಲ್ಪಲೆ ಬಟ್ ಪಾತ್ಯಾರ వచ్చింది ಜಸ್ಟ್ ನಿಗಲೇ ಹೋಯ್ ಪಡತ್ತ ಮೂಲು ದೇವರನ ಮೂರ್ತಿಂಡಿಗೆ ಇದು ಓ ದೇವಿರು ಏಸು ನಾನು ಬಟ್ ಮೂಲ ಮಮ್ಮಿ ಉಂಡು ಬಂದಿರು ಬಟ್ ಆ ಮಮ್ಮಿ ಮೂಲು ನನಗೆ ಗೊತ್ತುಜಿ ಸೂಪರ್ ಅನ್ಸುತ್ತೆ. ಪೂರ ಪ್ರೇಯರ್ ಮಲ್ಪರ ಜಾಗ ಪೂರ ಒಂದು ನಾನು ಈತ್ಮಲ ಚರ್ಚ್ ಫಸ್ಟ್ ಟೈಮ್ ಬೈದಿನ ಎಲ್ಲೇ ಚರ್ಚ್ ಒಂಜದ ಪೋತೆ ಪೂರ ಫೋಟೋಸ್ ಮತ್ತೆ ಪಾಡಿದೆ ಅಂಚನ ಬಟ್ ಆಯ್ತು ಡೀಟೇಲ್ಸ್ ಇಂಚು ಒಳ್ಳ ಮೋಸ್ಟ್ಲಿ ಅಲ್ಪನಿಪ್ಪು ಮಮ್ಮಿ ಆ್ಯಕ್ಚುಲಿ ಮಮ್ಮಿ ಇಪ್ಪನ ಜಾಗ ఉంది ಜಸ್ಟ್ ನಂಕವಲು ಮಂಡೆ ತೋಜಿಂದು ಅಂದರೆ ಸ್ಟ್ರೈಟ್ ಜೈನ ತೋಜಿಂದು ಬಟ್ ವೀಡಿಯೋನಿಗೆ ಅದು ಕ್ಲಿಯರ್ ತೋಜಂದು ಇಡೀ ಬತ್ತನ ಕ್ಲೀನಾಗಿ ತೋಜಿಂದು ಒವೇ ಪ್ರಿಸರ್ವೇಟಿವ್ ಪಾಡಂದೆ ನ್ಯಾಚುರಲ್ ಅದು ಮೂಲ ಮಮ್ಮಿ ಇಲ್ಲಿಗೆ ಎಷ್ಟೋ ವರ್ಷದ ಪಂಡಿರು ಬಟ್ ಅದರ ಡೀಟೇಲ್ಸ್ ಇಚ್ಚಿ ಇಂಬೇರು ಫಾದರ್ದ ಮುಂದೆ ಚರ್ಚದ ಫಾದರ್ ಆದ ಇತ್ತೀರಿಗೆ ಚೈನಾಡ್ ಸೈತನ ಬಂದಿರು ಅದು ಒಕ್ಕ ಮೂಲೆ ಯಾರನ್ನ ಬಾಡಿ ಜೋಡ ಬಂದಿತ್ತು ಅಂಚೆ ಮೂಲ ದಿತ್ತಿರು
ಆ ಮಮ್ಮಿ ಇಂಚೆ ಉಂಡು ಪಂಡ ಜಸ್ಟ್ ಒಂದು ಫೋಟೋಸ್ ಮಾಡಿದ್ದಾರೆ ಈ ರೀತಿ ಅದು ಕ್ಯಾಮ್ರಾ ಕ್ಲೀನ್ ಗೊತ್ತಾವಂದು ಚರ್ಚ್ ಇಪ್ಪನ ಚಿತ್ನ ನಮ್ಮ ಡಿಸೈನ್ಸ್ ತೋಡು ಮಸ್ತ್ ಸೂಪರ್ ಆದೊಂದು ಶೋಕ್ ಉಂಟು ಯಾರಲ್ಲ ಪೂರ ಒಂದು ಮರಾಠಿ ಮಲ್ತನ ಚಿತ್ನ ಕೆತ್ತನೆಯಲ್ಲು ಮೂಲ ಆ್ಯಕ್ಚುಲಿ ಗೈಡ್ ಉಂಡು ಬಟ್ ನಮ್ಮ ಗೈಡ್ ಒಂಜಿ ಗೈಡ್ ದೆತ್ತರನಾಗಲಿ 200 ರೂಪೀಸ್ ಕೊರೋಡಿಗೆ ದೇವಂಡ ನಂಗೆ ಆತ ಟೈಮ್ ಇಜ್ಜಿ ಜಸ್ಟ್ ಒಂಜಿ 45 ಮಿನಿಟ್ಸ್ ಮಾತ್ರ ಮೂಲಿಕ್ಕುಣ ಆ 45 ಮಿನಿಟ್ಸ್ ಆಗಲಿ ಎಕ್ಸ್ಪ್ಲೈನ್ ಮಾಡ್ತೊಂದು ಕೊಡು ಎಂಕ್ಲೆ ಲೇಟ್ ಹಾಕೊಂಡು ಅದಕ್ಕೋಸ್ಕರ ನಮ್ಮ ಓಲ ಗೈಡ್ ದಿತ್ತೊಂಜ ಜಸ್ಟ್ ಒಂಜಿ ತೂಂದು ಪೋಯಿಂದು ನಾವು ಇದನ್ನ ಲೈಟ್ ಸೌಂಡ್ ಪಂಟ್ನ ಒಂಜಿ ಜಾಗಗೆ ಮೂಲ ಮೋಸ್ಟ್ಲಿ ಗಾರ್ಡನ್ ಲಕ್ಕೊಂಡು ಅದ ನಿಪ್ಪು ಅದೊಂದು ತೋಡು ಸ್ವಲ್ಪ ಪೂರ ಮೋಸ್ಟ್ಲಿ ನೀರು ಮೂರ ಮತ್ತೆ ವ್ಯವಸ್ಥೆ ಮಾಡಿದೆ ಬಟ್ ನೀರಿಗೆ ಓಲ ಹೆಜ್ಜಿತ್ತೆ ಖಾಲಿ ಇಂಚನೆ ಉಂಡು ಅಂಚನೆ ಮೂಲಂತೆ ರಿಲ್ಯಾಕ್ಸ್ ಮಲ್ಪರೆ ಕುಲ್ಲೇರೆ ಒಂದು ಜಾಗ ಮತ್ತೊಂದು ಆರಾಮ್ಸೆ ಮೂಲಂತೆ ಕುಲ್ಲು ರಿಲ್ಯಾಕ್ಸ್ ಮಲ್ಪೋಲಿ ಇಂಕ್ಲು ಮುಲ್ಪ ಏತ್ ಸಾಧ್ಯ ಆಪುಂಡ ಆತು ನೀನು ತೋಚ್ಪದ ವೀಡಿಯೋ ಮಲ್ತದ ನನಾತು ಹೆಚ್ಚಿನ ಮಾಹಿತಿ ಅಥವಾ ಅಂಚಿನ ಫುಲ್ ಪೂರ ವೀಡಿಯೋ ಮಲ್ತು ತೋಚ್ಪೋಡಲು ನನ್ನವರ ಖಂಡಿತ ಬರ್ಪ ಬತ್ತದು ಪಂಡ ಪೂರೆಲ್ಲ ಫ್ಯಾಮಿಲಿ ಜೋಕಲೆಲ್ಲ ತಂದು ಬತ್ತ ತುಯ್ಯಾರ ಅಂತ ಆಪೂಜಿ ಎಂಕುಲೆ ಬತ್ತದೋಲ ತೋಚ್ಪವಡಾತ್ರಿ ಉಲೈ ಮಸ್ತ್ ನನ್ನಲ್ಲ ತೂಪಿನ ಅಂಚಿನ ಮಸ್ತ್ ಉಂಟು ಎಂಕ್ಲೆ ಫುಲ್ ಕವರ್ ಮನ್ಪೇರ ಆತಿಜಿ ಬೊಕ ಜನ ಅಂತೂ ಮಸ್ತ್ ಪಂಡ ಮಸ್ತ್ ಜನ ಉಳ್ಳೇರು ಫುಲ್ ಜನ ಉಳ್ಳಿಲ್ಲ ಅಂಚ ಸೈಡ್ಲ ಫುಲ್ ಉಳ್ಳೇರು ಆ್ಯಕ್ಚುಲಿ ಇತ್ತು ನಮ್ಮ ಅಲ್ಪ ಹೋದಿನ ಚರ್ಚ್ ಆತ ಅಡೆ ಪೋದಿಲ್ಲ ಆ ಚರ್ಚ್ ತುಕ ದಾದವನು ಗೊತ್ತುಜಿ ತೂ ಹೊಡ್ಬೋದು ನಾನು ಬೈದ ಬತ್ತನೆಗೋಸ್ಕರ ಪೂರ ತೂ ಹೊಡ್ಕೊಂಡು ಬಟ್ ಇತ್ತು ನಮ್ಮ ದಾದ ಬತ್ತನ ಈ ಚರ್ಚ್ಗೂ ತೂಯರೆ ಮಸ್ತ್ ಉಂಡು ನೆಟ್ ಆ್ಯಕ್ಚುಲಿ ನಾನಲ್ಲ ಅವಳು ಲೈಟ್ ಸೌಂಡ್ ಬಂದಿರು ಕೆಲ ಮತ್ತೆ ಉಂಡು ಆ್ಯಕ್ಚುಲಿ ಐನ್ ನಮ್ಮ ತೂಡೊಂದು ಅಂಡ ಸಪ್ರೇಟ್ ಬರೋ ಟೈಮ್ ಬೋರ್ಡ್ ಐಕ್ ಈಗ ಸಪೋರ್ಟ್ ಮಾಡಿದ್ರೆ ಖಂಡಿತವಾದ್ಲೆ ನಮ್ಮ ಒಂದು ಗೋವಾ ಟ್ರಿಪ್ ಮಲ್ತದ ಅಡ್ಡೆ ಜನ ಮಲ್ತದು ನಮ್ಮ ಕ್ಲೀನ್ ಆದ ಸಂಪೂರ್ಣವಾದ ನಿಗಲೇ ತೋಚ್ಕೊಳ್ಳೋ ಪ್ರಯತ್ನ ಮಲ್ಪೋ ಖಂಡಿತ ಎತ್ತರ ಉಂಡು ತುಲೆಗೆ ಆ್ಯಕ್ಚುಲಿ ಮೂರು ಒಂಜಿ ಮಿಸ್ ಮಲ್ತೋಳು ನಮ್ಮ ಅಡೆ ಪೋಯಿನ ತೆಡಿಲ್ ಹಾಕಿನ ತೆಡ್ಲ ಹಾಕಿನ ಕ್ಯಾಂ ಪೋಯ್ಜಿ ದಾಯಪನೆ ಬಲ್ ಜೊತೆ ಇತ್ತಲ್ಲ ಬಾಲ ಜೊತೆ ಇತ್ತಲ್ಲ ಸೊ ಅಂಚಾರಿ ಅಂತ ಪೋಯ್ಜಿ ಅಲ್ಪನೆ ಕುಲ್ಲೆ ಬಚ್ಚಿಂಡು ಅಲ್ಲೆಂದೇರ್ ತೊಂಪಾಯರ ಆಯ್ಜಿಂಕ್ ಒಕ್ಕೊಂದಾದ ಬಂಡ ಜೋಗ ಮತ್ತು ಎತ್ತ ಬತ್ತ ನಂಗೆ ಹೆಚ್ಚಿ ತಿರುಗಿಯಾರ ಆಪುಜಿ ಜೋಗ್ಲಿನ ತಟ್ಟೊಂದು ಪೋಪನ್ ತುಂಬುಡು ಬಸ್ತ್ ಕಷ್ಟ ಆಪುಂಡು ಆಲಂಚನೆ ಅವರು ಕುಲ್ದು ಬರೋದಿತ್ತಲ್ಲ ಅಂಚಾದ ನಮ್ಮಂತೆ ಜೋಕ್ಲಿನ ಬುಡ್ದು ಬರ್ತದೆ ಎರಡೇ ಜನ ಮಾತ್ರ ನಲ್ಲ ಹೆಚ್ಚಿದ ಎಕ್ಸ್ಪ್ಲೋರ್ ಮಾಡ್ಕೊಳ್ಳಿ ಶೋಕ್ ಆಪುಂಡು ಎಂಗುಲ್ನ ತೊಲೆ ಪೋಯಿ ಇಂದು ಬತ್ತೀನಿ ಮೂಲು ಬನ್ನಾನೆ ಪೂರೆಗಳ ಬಚ್ಚಿದ್ದು ಟೈಮ್ ಇಜ್ಜಿ ಸೆಕೆಂಡ್ ಮತ್ತೆ ಸ್ಪೆಷಲ್ ದಾಲ್ ಇಜ್ಜಿಗೆ ನಾರ್ಮಲ್ ಚರ್ಚ್ ಬಂದಿರಾರು ಹಗಲು ಬಟ್ ನಾರ್ಮಲ್ ಚರ್ಚ್ ನಾವು ಬಿಡ್ತಿ ಹೋಗ್ ನಾನು ಮಾತ್ರ ಎಡ್ಡೆ ಉಂಟು ರೀಸನ್ ನಮ್ಮ ಧರ್ಮದತ್ತು ಕೊಯರ ಬಲ್ಲಿಂದ ಜೋಗಲ ತಿರುಗುಡತ್ತ ಸುಮಾರು ದೂರ ಉಂಟು ಕೊಯರ ಹೋದ್ ಪಕ್ಕ ನಾವು ತಿರುಗುರು ಮುಡ್ಚಿ ಬಂಡದು ಜಸ್ಟ್ ಮುಲ್ತಿರತ್ತು ಒಂದು ಪೋಂದಿಲ್ಲ ಮಸ್ತ್ ಎಡ್ಡೆ ಚರ್ಚ್ ಬಂಡ ಅವೆ ಶೋಕುಂಡು ಇಂದು ಎಡ್ಡೆ ಉಂಡು ದೇವನ ಹೊಸತ ಬಣ್ಣ ಪರತೆ ಆದಿಪ್ಪು ಗೊತ್ತು ಜಿಂಕ್ಲೆನೆತ್ತ ಡೀಟೇಲ್ಸ್ ಬಟ್ ಆಯ್ತದ ಪರತ ನೀವು ಇಂದು ಅವು ಮಸ್ತ್ ಪರಾತು ಚರ್ಚ್ ಮಸ್ತ್ ಶೋಕುಂಡು ದೂರಡೆ ಉಂತೊಂದ ದೊಂಬುಗು ಓಲು ಕುಲ್ಲು ನೆರಳು ಉಂತೊಡತ್ತೆ ನೆರಳು ಬಸ್ ಅಂಚಿ ಹೋಗ್ತು ಬರ್ತೀನಿ